Yamuna Asha City Bale Chaturpu Thojale, powered by Shashi Soaps, Nippon Paint and Sadhguru Gram Floor Ayurvedic Soap. So, ಈ ಲೇಸದ ನಮ್ಮ ಲಾಸ್ಟ್ ಹಂತಗೆ ಬತ್ತದುಂತುದ ನನ್ನ ಒಂತೆ ಪೊರ್ತುಡೆ ಏರು ಈ ಪಂತದ ವಿನ್ನರ್ಸ್ ಪಂಡದು ಗೊತ್ತಾಪುಂಡು ಬಟ್ ಐದು ದುಂಬು ಈ ವೇದಿಕೆಗೆ ಬತ್ತದು ಪರ್ಫಾರ್ಮ್ ಮಲ್ದನ ಮಾತ ಒಂಜಿ ಟೀಮ್ಸ್ಗೆ ಯಾನು ಉಡಲ್ ಜಿಂಜಿನ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ಪರ ಇಷ್ಟಪಡಪೆ ದಾಯಪಂಡ ಅಕುಲು ಈ ವೇದಿಕೆಗೆ ಬತ್ತದು ಪರ್ಫಾರ್ಮ್ ಮಲ್ದನೈಟ್ ಹತ್ರಾರ ಈ ವೇದಿಕೆದ ಪೊರ್ಲು ಹೆಚ್ಚಾತಂಡು ಈ ವೇದಿಕೆದ ಕಳೆ ಹೆಚ್ಚಾತಂಡು ಪನರ ಯಾನ್ ಇಷ್ಟಪಡಪೆ ಸೋಲು ಗೆಲುವು ಪನ್ಪುನ ಲೈಫ್ ಕಾಮನ್ ಆದ ಬರ್ಪುನ ವಿಚಾರ ಸೊ ಏರು ಗೆಂದುವರು ಅಕ್ಲೆಗ್ ಅಡ್ವಾನ್ಸ್ ಆದ ಕಂಗ್ರ್ಯಾಚುಲೇಷನ್ಸ್ ಬಟ್ ಏರ್ ಸೋಪರ್ ನಿಕಲ್ ನಿಜವಾದ ಸೋತರಂದೆ ನೋಡ್ಚಿ ದಾಯಪಂಡ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಂದ ಅವಕ್ಕೆ ಸರಿ ಅಂದಾರಂ ಪಂಡ್ರ ಓಕೆ ಏರು ಇನಾಮನ ಗೆಂದಂದೆ ಉಪ್ಪರ ನಿಕುಲ್ ಖಂಡಿತ ಸೋತರು ಪಣದ ನಿಕುಲ್ ಎನ್ನೋಡ್ಚಿ ದಾಯಪಂಡ ನಮ್ಮ ಟಿವಿದ ನಮ್ಮ ಮಾತಾ ವೀಕ್ಷಕರೆಲ್ಲ ಉಡಲಿನ ನಿಕುಲು ಖಂಡಿತ ಗೆಂದುದು ಪರ ಪಣರ ಯಾನ್ ಇಷ್ಟಪಡಪೆ ಖಂಡಿತ ಅಕುಲು ಲಕ್ಷ ಗೆಂದರೆ ಸಾಧ್ಯ ಒಂದೇ ಪೋವು ಅಂಡ ಲಕ್ಷ ಉಡಲನ್ನು ಗೆಂದುವರು ಖಂಡಿತವಾದ ನಮ್ಮ ಟಿವಿದ ಪ್ರತಿಯೊಂದು ಕಾರ್ಯಕ್ರಮಲ್ಲ ವಿಶ್ವದ 177 ದೇಶದ ಜನಕುಲ್ ತೂಪೇರು ವಿಶೇಷವಾದ ಯೂಟ್ಯೂಬ್ 10 ಕೋಟಿ ದಾಂಟಿದಿನ ಹಿಟ್ಸ್ ಅವೇ ಒಂದು ದಾಖಲೆ ಖಂಡಿತ ಕೊಡಲಾತಿ ಎತ್ತರ ಆಡನಿಕಲ ಸಾಧನೆಗೆ ಒಂದು ವೇದಿಕೆ ಆಡಪನ್ನ ಆಸೆದ ಒಟ್ಟಿಗೂ ಇತ್ತ ಬಿನ್ನಿರ್ನ ಕಲೆಯನ್ನು ಎದುಕೊಂಡಂಚಿತ್ತಿನ ಹೊರತು ವಿಶೇಷವಾದ ನಮ್ಮ ಟಿವಿದ ಈ ಒಂದು ಕಾರ್ಯಕ್ರಮಗೂ ಕೇನಿ ಪೆಟ್ಟಿಗೆ ಅಂಚಿಂಚಿ ಯೋಚನೆ ಮಲ್ಪಂದೆ ಕಲಾ ಪ್ರತಿಭೆಲೆಗೆ ಉಮೇದು ಕೊರ್ಪಿನಂಚಿತ್ತಿನ ಅಕಲಿಗೆ ಬೆರಿ ಬುಟ್ಟುನಂಚಿತ್ತಿನ ಈ ಲೇಸಿಗೆ ಎನ್ನ ಮಲ್ಲ ಮಟ್ಟದ ಸಾಕಾರ ಉಂಡು ಪಂತಿನಾರು ಯಮುನಾ ಆಶಾ ಸಿಟಿ ನೆತ್ತ ಗುರುಕಾರ್ಲೈನಂಚಿತ್ತಿನ ಪುರುಷೋತ್ತಮಣ್ಣೆ ದಯದಿದ್ದು ಬರಡು ಆಯ್ತ ಒಟ್ಟಿಗೂ ನಂಗೆ ಮರಣಿ ಯಾರು ಪರಿಚಯ ಇಂಚಿತ್ತಿನೊಂಜಿ ಕಾರ್ಯಕ್ರಮ ಉಂಡು ಬಂದಾಗ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಒವೇ ಒಂಜಿ ಲೇಸು ಮಲ್ಪುಣಂದನೆಂಕುಲು ಖಂಡಿತವಾದ ನಿಕಲ ಒಟ್ಟುಗುಂತುವ ಒವೇ ಲೇಸು ಮಲ್ಪಲೆಂಕುಲು ಉಲ್ಲಾಪನಂಚಿತ್ತಿನ ಪಾತ್ರ ಕೊಡ್ತಿನಕುಲು ವಿದ್ಯಾ ಕಾಫಿದ ಸಂಸ್ಥೆದಕುಲು ವಿಶೇಷವಾದ ದಾಮೋದರ ರೈಕುಲು ನಮ್ಮ ಒಟ್ಟುಗುಲೇರು ಅಂಚನೆ ಯಾರನ್ನ ಸಂಸ್ಥೆದಕುಲು ಉಲ್ಲೆರಡ ಬೇತಕುಲು ಬರಲಿ ಬಲ್ಲೆದ ಇದ್ದಿದ್ದು ಬಲ್ಲಣ್ಣ ಅಂಚನೆ ಕೂಟದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ ಚಟ್ರಿ ಬರಡು ಮೂಜಿ ಜನ ತೀರ್ಪುಗಾರರು ನಮ್ಮ ಇಡೀ ಒಂಜಿ ಪಂಥದ ಕೇಂದ್ರ ಬಿಂದು ಬಂಡಲ ತಪ್ಪ ಒಂದು ಪೆರ್ಮೆದ ಸಂಗೀತ ನಿರ್ದೇಶಕರ ಚಿತ್ತಿನ ಗುರು ಕಿರಣ್ರು ಅಂಚನೆ ಪುಗಾರ್ಥದ ರಂಗಕರ್ಮಿ ಜಗನ್ ಪವಾರ್ ಅಂಚನೆ ಸಿನಿಮಾ ನಟ ಅಂಚನೆ ನೃತ್ಯ ನಿರ್ದೇಶಕರ ಚಿತ್ತಿನ ಸೂರಜ್ ಸನಿಲ್ರು ಬಲೆ ಚಾತುರ್ಪು ತೋಜಾಲೆ ಈ ಪದ್ದ ಥಿಂಕ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತೀರಿ ಮಾತಾರಿಲ್ಲ ಐ ಥಿಂಕ್ ಕಂಗ್ರ್ಯಾಚುಲೇಷನ್ಸ್ ಮಾತಾ ಮಲ್ತಿನಕ್ಲೆಗೆ ಏನು ಖುಷಿ ಅನ್ಬೋಣಾಗ ಪ್ರತಿಯೊಂದು ತಂಡದ ಕೂಲು ಇನ್ನೋವೇಟಿವ್ ಆದ ಯೋಚನೆ ಮಲ್ದಿರ್ ದೇ ಟ್ರೈ ಟು ಗಿವ್ ಸಮಥಿಂಗ್ ವೆರಿ ಡಿಫ್ರೆಂಟ್ ವೆರಿ ಕ್ರಿಯೇಟಿವ್ ಪಿರ ತೂಪಿನ ಬದಲು ಹೊಸ ಐಟಮ್ ಹೊಸ ಐಡಿಯಾಸ್ ಪಾಡ್ದು ಮಲ್ತಿದ್ದೇರಿ ಆ್ಯಂಡ್ ಹೆಚ್ಚಾದ ಖುಷಿ ಆಯ್ನಿ ಸೋಷಿಯಲ್ ಕಾಸ್ ಇರ್ತದೆ ಪ್ರತಿಯೊಂದು ಪೊಕ್ಕಡೆ ಎಂಕುಲು ಡ್ಯಾನ್ಸ್ ಮಲ್ಪ ಎಂಕುಲ ಟ್ಯಾಲೆಂಟ್ ತೋಜಾವ ಅಂದು ಐಡ್ದೆ ಜಾಸ್ತಿ ಒಂಜಿ ಬೇಸಿಕ್ ಮಾರಲ್ ಪಣ ಒಂಜಿ ಸೋಷಿಯಲ್ ಕಾಸ್ ದಿತ್ತೇರು ಅವು ಆ್ಯಕ್ಚುಲಿ ಎಂಕ್ ಪರ್ಸ್ನಲಿ ಮಸ್ತ್ ಖುಷಿ ಆ್ಯಂಡ್ ಎವ್ರಿಬಡಿ ಹಸ್ ಡನ್ ವೆಲ್ ನನ್ನ ಲೆಕ್ಕೋಡು ಕಾಂಪಿಟೇಷನ್ ವಾಸ್ ಟಫ್ ಎನ್ನ ಲೆಕ್ಕೋಡು ಒಂಜಿ ಮೂಜಿ ಟೀಮ್ ಎಕ್ಸ್ಟ್ರಾಡಿನರಿ ಅದು ಮಲ್ದೇರು ಎಂತೂತಿನ ಟೀಮ್ ಸೊ ಪಣ ಯೂಶ್ವಲಿ ಎಂಕ್ಲೆಗೆ ದಾದ ಪಂಡು ಪಂಡಾಗ ಒಂಜಿ ಗ್ರೂಪ್ ಒಂದು ಪಂಡಿ ಸತಿಗೆ ಸೆಟ್ ಆಯರ ಬಂಗ ಉಂಟು ಕಾಲೇಜ್ ಆಂಡ ಒಂದು ಈತ ಜೋಕುಲು ಉಪ್ಪೇರು ಈತ ಜನನು ಒಟ್ಟಿಗೆ ಸೇರ್ದು ಪ್ರಾಕ್ಟೀಸ್ ಮಲ್ತದು ಐಕ್ ರೆಕಾರ್ಡ್ ಮಲ್ತದು ಅವೇನು ಕರೆಕ್ಟ್ ಸಿಂಕ್ಡ್ ಪ್ರಾಕ್ಟೀಸ್ ಮಲ್ತದು ಟೈಮ್ ಮೇಂಟೈನ್ ಮಲ್ಪರು ಅಫ್ಕೋರ್ಸ್ ಟೈಮ್ ಪನಂತೇರು ಟೈಮ್ ಈಸಿ ಆ್ಯಕ್ಚುಲಿ ಐಟ್ ರೆಕಾರ್ಡೆಡ್ ಅಂಡ್ ಟೈಮ್ ಫಿಕ್ಸಡ್ ಆಪಣ ಅದಲ್ಲ ಮಿಸ್ ಆಪಜಿ ಮಾತ್ರ ಅವೇನು ಎಕ್ಸಾಕ್ಟ್ ಅಂಚನೆ ಇಟ್ ಟೇಕ್ಸ್ ಅ ಲಾಟ್ ಆಫ್ ರಿಹರ್ಸಲ್ ಲಾಟ್ ಆಫ್ ಸ್ಟ್ರೈನ್ ಆ್ಯಂಡ್ ಡೆಫಿನೆಟ್ಲಿ ಇಸ್ ವಿನ್ನಿಂಗ್ ಗತ್ತು ಐಡ್ದೆ ಅನ್ನಪಟ್ಬೇನು ನಮ್ಮ ಟಿ ವಿದ ಒಂಜಿ ಕಾರ್ಯಕ್ರಮದ ಭಾಗವಹಿಸೋನೇ ಏನ ಲೆಕ್ಕೋಡು ಅವೇ ಒಂಜಿ ಗೆಲುವು ಬನ್ನೋಡು ಸೊ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಆಲ್ ಟೀಮ್ಸ್ ಆ್ಯಂಡ್ ಇಟ್ ಆಫ್ಕೋರ್ಸ್ ರೆಡ್ ವಿನ್ನರ್ ಇನ್ ಅನೌನ್ಸ್ ಮಲ್ದೇರು ಆ್ಯಂಡ್ ಆಫ್ಕೋರ್ಸ್ ವಿ ಗಾಟ್ ಗುಡ್ ಜಡ್ಜಸ್ ಒಂಜಿ ವಿ ಗಾಟ್ ಒನ್ ಆಫ್ ದ ಬೆಸ್ಟ್ ಡ್ಯಾನ್ಸರ್ಸ್ ಹಿಯರ್ ಜಗನ್ ಪವರ್ ಯಾನ್ ಎಲ್ಲಿ ಒಪ್ಪನಾಗ ಆರು ರಂಗಭೂಮಿಡ್ ಒಂಜಿ ಮಾಸ್ಟರ್ ಯಾನಪ್ಪ ನನ್ನ ಫೀಲ್ಡ್ಗೆ ಬೈಜಿ ಯಾನು ಸೊ ಐ ಥಿಂಕ್ ದೇ ವೆ ಗುಡ್ ವಿನ್ ಬಲೆ ಚಾತುರ್ಪು ತೋಜಾಲೆ ಪನ್ಪಿ ಒಂಜಿ ವಿಶೇಷವಾದ ಕಾರ್ಯಕ್ರಮನು ನಮ್ಮ ಟಿವಿ ಪ್ರಸ್ತುತ ಮಲ್ತಿತ್ತು ಇನಿಕ್ ಐತ ಮುಗಿತಲ್ಲ ಮಾತ ಭಾಗವಹಿಸಿ ನಮ್ಮ ಏತ ಟೀಮ್ ಉಂಡು ಮಾತೆಲ್ಲ ಬಾರಿ ಶೋ ಕುಡೆ ಆ ಚಾತುರ್ಪುನ್ ತೋಜಾಯರ ಬತ್ತರು ನಿಕ್ಲ ಚಾತುರ್ಪುನ್ ತೋಜಾಯರು ಇನಿ ಆ ಚಾತುರ್ಪು ತೋಜಾಯಿನಿ ಬೊಕ್ಕ ಒಂಜಿ ಫಲ ಐತ ರಿಸಲ್ಟ್ ಎಂಚ ಉಂಡು ಪನ್ಪಿನ ಪೊರ್ತು
ಮಾತೆಲ್ಲ ನಿಖಲು ಹೊಸ ಹೊಸ ಕಾನ್ಸೆಪ್ಟ್ ಕಣದೈತಾರೆ ಮಸ್ತ್ ಯೋಚನೆ ಮಲ್ತಾರೆ ಇತ್ತಿನೇನೆ ಐಟ್ ಬೇತದಾಲ ಮಲ್ಪೆರ ಆಪನ ಪಂಚಿನ ಸೂಕ್ಷ್ಮ ತೆಡಗಲು ಪೋತಾರೆ ಅವು ಬಾರಿ ನಿಜ ಅದು ಬಾರಿ ಎಡ್ಡೆ ಪ್ರಯತ್ನ ಆಯ್ತೊಟ್ಟಿಗೆ ನಿಖಲ ಏತ ಎನರ್ಜಿ ಉಂಡು ಅವನ ಮಾತಾ ನೆಕ್ಕೂರ್ತಾರೆ ಸಾಧ್ಯ ಆಯ್ನ ಮಟ್ಟ ಇಂದೆಟ್ ಒಂಜಿ ರಿಸಲ್ಟ್ ಪನ್ಪುನೆಕ್ ಪಂಡ ಅರ್ಥ ಮಾತೆರ್ಲ ಪಾಸ್ ಆಪೇರು ಡಿಸ್ಟಿಂಕ್ಷನ್ ಪಾಸ್ ಆಪುನು ರ್ಯಾಂಕ್ ಬರ್ಪುನು ಇಂದು ಡಿಫ್ರೆಂಟ್ ಈತೆ ಮಾತೆರ್ಲ ಪಾಸ್ ಆತೇರು ಅಂತ ಪನ್ಪ್ಯಾನ್ ಮಾತೆರ್ಲ ಪಾಸ್ ಆತೀರು ಅಂಚ ಐತೆ ಡಿಸ್ಟಿಂಕ್ಷನ್ ಅವ್ರ ಏರ್ ರ್ಯಾಂಕ್ ಸ್ಟೂಡೆಂಟ್ಸ್ ಇತ್ತು ಐತ ಅನೌನ್ಸ್ಮೆಂಟ್ ಮಾತ್ರ ಆಪುಂಡು ಮಾತೆರೆಗಳ ಒಂಜಿ ಅವಕಾಶ ಕೊರ್ನಂಚಿನ ನಮ್ಮ ಟಿವಿಗೆ ಸುರುಕು ಒಂಜಿ ಏನು ಮಲ್ಲ ಏನು ಶರಣು ಪಂದು ಅಂಚನೆ ಭಾಗವಹಿಸಿದ ನಿಖಲೆ ಮಾತ ಈ ಅವಕಾಶ ಕೊರ್ನಂಚಿನ ನಮ್ಮ ಟಿವಿದ ವೇದಿಕೆ ನನತ್ತು ದುಂಬಗ್ ಇತ್ತಿನ ಕಾರ್ಯಕ್ರಮಗಳ ನಿಖಲು ಭಾಗವಹಿಸೋಡು ಪನ್ಪನು ಕೇನೊಂದು ಈತಿನಟ ಆಯ್ನ ಈ ಚಾತುರ್ಪು ತೋಜ ನಿಖಲ ಚಾತುರ್ಪು ಸರಿಯಾಯನ ಉತ್ತರ ಪಂಡ ಐತ ಪ್ರಶ್ನೆ ಪತ್ರಿಕೆಗೆ ಉತ್ತರ ಬೈದನಿತ್ತೆ ಆ ಉತ್ತರನು ಪಂಡ್ರೆ ಎಂಗ್ಲ ಮುಜೆ ಜಡ್ಜ್ ಸೂರಜ್ ಅರ್ನ ಅಭಿಪ್ರಾಯದ ಮೂಲಕ ಪನ್ಪೇರು. ಫಸ್ಟ್ ಆಫ್ ಆಲ್ ಮಾತ್ರೆಗಳ ಉಡಲ್ದಿನ ಸೊಲ್ ಮೇಲು ನಮ್ಮ ಟಿ ವಿ ಮನ್ನ ಮಾತಾ ಪ್ರೋಗ್ರಾಮ್ ಮಸ್ತ್ ಹೈಲೈಟ್ ಅಪ್ನ ವರ್ಡ್ ಪಂಡ ಬಲೆ ಸೊ ಈ ಬಲೆ ಪತ್ತ ಒಂದು ದಾದಪುರ ಕಾನ್ಸೆಪ್ಟ್ ಮಂದಿರ ಮಸ್ತ್ ಪಾಸಿಟಿವ್ ಆದೆ ಬೈದಿನ ಆ್ಯಂಡ್ ಕಲಾವಿದರಿಗೆ ಬಲೆ ಪಾಡುನ ತುಲೆ ಐಕ್ ಪಿರೊಂಜಿ ಮೆರ್ಡ ಪಂಡ ನಲ್ಲ ಒಂಜಿ ಆತು ಅರ್ಥಲೇನು ಸೇರ್ಸವ್ರನ್ನ ಪೋಪೆರು ಬಟ್ ಬಲೆ ಪನ್ನ ಓವೇ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಮನ್ನ ನಾವು ಸೂಪರ್ ಡೂಪರ್ ಹಿಟ್ ಆತನ್ ಸೊ ಡೆಫಿನೆಟ್ಲಿ ನೀ ಬಲೆ ಚಾತುರ್ಪು ತೋಜಲ್ಲ ಒಂಜಿ ಸೂಪರ್ ಡೂಪರ್ ಹಿಟ್ ಆತನ್ ಅಂತ ಪಂದ್ರೆ ಹೆಂಗೆ ಖುಷಿ ದವಣ್ಣ ಒಂಜಿ ಆತ್ ವೆರೈಟೀಸ್ ಆಫ್ ಟ್ಯಾಲೆಂಟ್ ಫ್ರಮ್ ಮ್ಯಾಂಗ್ಳೂರ್ ಉಡುಪಿ ಭಟ್ಕಳ ಕುಂದಾಪುರ ಇಂಚ ಮಾತ ಕಡೆ ಎದ್ದು ಬೈದೇರು ಸೊ ಇಂಕ್ಲೆ ಮಸ್ತ್ ಖುಷಿ ಆತನು ಆ್ಯಂಡ್ ನನೊಂಜಿ ದಾದ ವಿಚಾರ ಪಂಡ್ರೆ ಇಷ್ಟ ಪಂಡ ಮಸ್ತ್ ರಿಯಾಲಿಟಿ ಶೋಸ್ ಆವೊಂದುಂಡು ಮ್ಯಾಂಗ್ಳೂರ್ ಆವೊಂದುಂಡು ಕರ್ನಾಟಕ ಆವೊಂದುಂಡು ಇಂಡಿಯಾ ಆವೊಂದುಂಡು ಮಾತ ಕಡೆ ವೆರೈಟಿ ಶೋಸ್ ಕೊರ್ರೆ ಟೈಮ್ ಕೊರ್ಪೇರು ಬಟ್ ಒಂಜೇ ಟೀಮಿಗೆ ಇರುವ ನಿಮಿಷನ ಒಂಜಿ ಚಾನೆಲ್ ಕೊರ್ತುನ್ ಪಂಡ ಅವು ನಮ್ಮ ಟಿ ವಿ ದಬ್ಬ ನಾನು ಮಸ್ತ್ ಕಡೆ ತುಯ್ಯ ಮಾತಾ ರಿಯಾಲಿಟಿ ಶೋ 5 minutes 3 minutes ಕೊರ್ಪೇರು ಬಟ್ ಒಂಜಿ ವೇದಿಕೆಡ್ ಇರುವ ನಿಮಿಷ ನಿಕ್ಲೆ ಕೊರ್ಪ ನಿಕಲ ದಾದ ಟ್ಯಾಲೆಂಟ್ ಉಂಡು ತೊಚ್ಪಾಲೆ ಪಂದು ಒಂಜಿ ರಿಸ್ಕ್ ದೊತ್ತೊಂದು ಈ ಕಾನ್ಸೆಪ್ಟನ್ನು ಕಂತಿನ ರಿಯಲಿ ಹ್ಯಾಟ್ಸ್ ಆಫ್ ಟು ನಮ್ಮ ಟಿ ವಿ ಆ್ಯಂಡ್ whole members, crew members of the Namma TV, definitely. And yan mast lucky feel manpada apanda dance warriors dance mommy dance aibaka undena third reality show as a judge and nikala pura ashirwada bembala incheneppad and ini 8 teams by then definitely they were very creative en kushi dada panda baidina maata team la ee vedikeni mast light ad dottondijere maaterla kala best korre at effort properties avadu costume avadu ಕಾನ್ಸೆಪ್ಟ್ ಅವ್ಡು ಮಾತಲ್ಲ ಎಡ್ಡೆ ರೀತಿ ಕಂದರೆ ಸೊ ಆಲ್ ದ ವೆರಿ ಬೆಸ್ಟ್ ಮಾತರೆಗ್ಲ ಸೊ ಒಂಜಿ ಕುಟುಂಬ ಕುಡುಕು ದಕ್ಕನೆ ಮಾತರ್ಲ ಬೈದರು ಇನಿ ಟ್ಯಾಲೆಂಟ್ ತೋಷ್ಪದರು ಈ ವೇದಿಕೆಡ್ ಇನಿ ಏರೆಗ್ ಪ್ರಶಸ್ತಿ ತಿಕ್ಕು ಜಾಕುಲ ಅವೇನು ಚಾಲೆಂಜ್ ಆದ ದೊತ್ತೊಂಡು ನೆಕ್ಸ್ಟ್ ಸೀಸನ್ 2 ಇತ್ತಿನಾಂಡ ಡೆಫಿನೆಟ್ಲಿ ಬಲೆ ನಾನು ಐತ ಬಗೆಟ್ ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ಶಿವಣ್ಣ ಪಾತೆರ್ನವ್ರು ದುಂಬು ಈ ಒಂಜಿ ಕಾರ್ಯಕ್ರಮ ಅತ್ತಂದ ನಮ್ಮ ಟಿವಿದ ಪ್ರತಿಯೊಂಜಿ ಕಾರ್ಯಕ್ರಮಲ ಗೆಂದೊಡುಂದಾಂಡ ಐತ ಪಿರೌಡು ನಮ್ಮ ಟಿವಿದ ಇಡೀ ಬಳಗ ಅವು ಪ್ರತಿಯೊಂಜಿರ್ದಲ ಪಂಡ ಎಲ್ಲಿಯ ಕೆಲಸ ಮಲ್ಲ ಕೆಲಸ ಅಂದತ್ತು ಪ್ರತಿ ಒಂಜಿ ವಿಭಾಗಡ್ಲ ನಂಗೆ ಸಹಕಾರ ಕೊರ್ನಾಟ ಹತ್ರ ಮಾತ್ರ ಸಾಧ್ಯ ನಾವೇ ಆಂಗ್ಲ ಭಾಷೆ ಟೀಮ್ ವರ್ಕ್ ಅಂದ ಬನ್ಪ ಒಂಜಿ ಟೀಮ್ ಅದು ಕೆಲಸ ಮಲ್ತಿನೆಟ್ಟು ಸಾಧ್ಯ ಬಣ್ಣು ಏರ್ನಲ್ಲ ಪುದರ್ ಪಂಡ್ರೆ ಪೋಪುಜಿ ಪಂಡ್ರೆ ಪೋಪುಣಂದನ ಮಸ್ತು ಮಾತೆರೆಗ್ಲ ಒಂಜಿ ಉಡಲಗಂತದ ಸೊಲ್ಮೆ ನೆನಪನೊಂದಲ್ಲ ಬಾರಿ ಮಹತ್ವಪೂರ್ಣ ಪ್ರೈಸ್ ವಿನ್ನರ್ಸ್ ಫಸ್ಟ್ ಆ್ಯಂಡ್ ರನ್ನರ್ಸ್ ಅಪ್ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ಫಸ್ಟ್ ಪನ್ಪ ಬೊಕ್ಕ ಪನ್ಪ ಸೆಕೆಂಡ್ ಸುರುಕು ಪನ್ಪ ದೆಬ್ಬಣ ಥರ್ಡ್ ಇತ್ತು ನಡಾಕುಲು ಪೂರ ಫಸ್ಟ್ ಆಪೇರ್ ನೆಕ್ಸ್ಟ್ ಎಲ್ಲ ನೀರು 12 ದುಂಬು ಆ ಡ್ರಡ್ ಟ್ರೋಫಿಲ್ನ ಕೊಡ್ತೀನಿ ಕುಲ್ಲು ನಮ್ಮ ವಿದ್ಯಾ ಕಾಫಿ ಅಕಲೆ ಗುಂಜಿ ಕೊಡ್ರೆ ಮಲ್ಲ ಸೊಲ್ಮೇನ್ ಪನ್ನೊಂದಿಲ್ಲ ಅಂಜನಿ ನಿಕುಲ್ ಪ್ರೈಸ್ ಕೊಟ್ಟು ದುಂಬು ತೀರ್ಪುಗಾರರಿಗೆ ಗೊಂಜಿ ನೆಂಪುದ ಕಾಣಿಕೆ ಕೊರಡು ಬಂದಾನೆ ಡಾಕ್ಟರ್ ಶೋಷನ್ ಶೆಟ್ಟಿ ಇತ್ತೆ ಇನಾಮು ಘೋಷಣೆ ಮಲ್ಪುನ ಸಮಯ
ಕುತೂಹಲ ಉಪ್ಪುಣು ಆಂಡಲ ಮಾತೆರ್ಲ ವಿನ್ನರ್ಸ್ ಅಂದೇನೊಲ್ಲೆ ರಡ್ನೆ ಬಹುಮಾನ ನಿಕುಲೆ ಪಡ ಏರಾದು ಪಲ್ಲೆ. ಎನಿ ಗೆಸಸ್ ಆಡಿಯನ್ಸ್ ಏರ್ನಾಂಡಲ ಗೆಸ್ ಉಂಡಾ ನಿಕ್ಲಂತ ರೇಟ್ ಏರಾಂಡಲ ಸೆಕೆಂಡ್ ಪ್ರೈಸ್ ಮೊಕ್ಲೆ ಬತ್ತು ಪುಂಡು ಪಂಡದ ಏರಗಾಂಡಲ ಗೆಸಸ್ ಇತ್ತೆಂಡ ಪನೋಲಿ ಮಾತೆರ್ಲ ಫಸ್ಟ್ ಏನು ಅನ್ನೊಂದುಲ್ಲೇರು ವಿಷಯ. ಓಕೆ ಸರ್. ಫಸ್ಟ್ ಪ್ರೈಸ್ ಎರೆಗೆ ಬರು ಎರೆಗೆ ಕಾರ್ಕಳದಕ್ಲಿಗ ಕಾರ್ಕಳ ಬೊಕ ಬೆಳ್ತಂಗಡಿ ಬೊಕ ಹಾ ಶೇಳಾರ್ ಹೂ ಸೆಕೆಂಡ್ ಎರೆಗಲ ಬೊರ್ಚ ಅಂದದ ಸೆಕೆಂಡ್ ಕ್ಯಾನ್ಸಲ್ ಮಾಡ್ಬೇಕಪ್ಪಣ್ಣ ಓಕೆನಾ ವರ್ಷ ಸೆಕೆಂಡ್ ಕ್ಯಾನ್ಸಲ್ ಒಂಜಿ ಯಾವು ಎಂಕುಲ್ ಶೇರ್ ಮಾಡ್ತಾನೆ ಸೆಕೆಂಡ್ ಬಡ್ಸದ ಆಂಕರ್ ಬಿಡಿಸಿ ಪೇಮೆಂಟ್ ದುಮ್ಮೆ ಉಂಡದ ಓಕೆ ಸೆಕೆಂಡ್ ಇರೆಗ್ಲ ಬಿಡಿಸದ ಸೊ ಸೆಕೆಂಡ್ ಸುರುಕು ಒನ್ ಬ್ಯಾ ಇಟ್ಸ್ ಶ್ರೀನಿವಾಸ್ ಕಾಲೇಜ್ ಆಫ್ ಏವಿಯೇಷನ್. Congratulations, Srinivas College of Aviation. Please welcome on stage. ಫಸ್ಟ್ ಪ್ಲೇಸ್ ಹೆಂಗೆ ಗೊತ್ತಾಂಡಿದೆ it is of course Radmuji Eddat and there was a fight definitely and but the first prize goes to you can count Yes sir. 10. First prize guess mandarela. So we'll start on the count of 10. Ready? 10 8 6 4 2 ಯುವ ವಾಹಿನಿ ಬೆಳ್ತಂಗಡಿ.
ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್